TELIPAALE. Hey, no, Priyas only. BALE TELIPAALE. What a comedy. ತುಳುನಾಡು ಪುನಂಚಿನ ತುಳುನ್ ಮೋಕೆಮಲ್ ಪುನಂಚಿನ ಮಾತಾ ತುಳುವೆರೆಗ್ಲ ಆತ್ಮೀಯವಾನಿಂಚಿನ ಸ್ವಾಗತನ ಬೇಕೊಂದಿಲ್ಲ ನಿಖಿಲ ಮೋಕದ ಖೈನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ಖಂಡಿತವಾದ ಪ್ರತಿ ಇಲ್ಲಡ್ಲ ತೆಲಿಕೆ ಜಾಸ್ತಿ ಆವೊಂದುಂಡು ಖುಷಿ ಜಾಸ್ತಿ ಆವೊಂದುಂಡು ಅಂಡ್ ಕುಟುಂಬದ ಉಲೈಡ್ ಮೋಕೆ ಜಾಸ್ತಿ ಆವೊಂದುಂಡು ದಾಯಕ ಬಂದಿನ ನಮ್ಮ ಟಿವಿಡು ಬರೋದುಂಡು ಖೈನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ಖಂಡಿತವಾದ ನಮ್ಮ ತುಳುನಾಡು ಒಂಜಿ ಬೇಜಾರಿತ್ತಿಂದ ಬಂಡ ಕಲಾವಿದರಿಗೆ ಸರಿಯಾನಂಚಿನ ವೇದಿಕೆ ಇಜ್ಜಿ ಪನ್ಪುನಂಚಿನ ಬುಲ್ಪ್ ಇತ್ತು ಆ ಬುಲ್ಪ್ನು ದೂರ ಮಲ್ತದು ಕಲಾವಿದರನ ಬದುಕಿಡು ಬಲ್ಪ್ ಕೊರ್ಪುನಂಚಿನ ವೇದಿಕೆ ನಿರ್ಮಾಣ ಮಲ್ತಿರು ವಿಜಯನಾಥ ವಿಠಲ ಶೆಟ್ರ್ ಅರ್ನ ಒಟ್ಟಿಗೂ ಕೈ ಜೋಡ್ಪಾಯರು ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಸೊ ಅಂಚಾದ ಇನ್ನಿತ ಕಾರ್ಯಕ್ರಮ ಆರಂಭ ಮಲ್ತಂದುಲ್ಲ ನಮ್ಮೊಟ್ಟುಗುಲ್ಲರು ಸುರುಡ್ದು ಇಡಮುಟ್ಟ ಬೈದೇರು ಅಂಜನೆ ಅವೇತೋ ಕಲಾವಿದರಿಗೆ ಪುಟ್ಟುನು ಕೊರ್ನಂಚಿನ ನಮ್ಮ ಜಡ್ಜಸ್ ನಗಲು ಬೆದೇರ್ಲಾತ್ ನಮ್ಮ ಮೋಗದ ಸೂಪರ್ ಸ್ಟಾರ್ ಆಫ್ ತುಳುನಾಡು ಮಿಸ್ಟರ್ ವಿಜಯನಾಥ್ ವಿಠಲ್ ಶೆಟ್ರ್ ಚಪಾಲೆ ಪ್ಲೀಸ್ ಅಂಜನೆ ಈ ಒಂದು ಕಾರ್ಯಕ್ರಮ ಪ್ರತಿ ಇಲ್ಲಡೆಗ್ಲ ಪ್ರತಿ ಉಡಲೆಗ್ಲ ಮುಟ್ಟೋಡು ನಾಣ ನಮ್ಮ ಟಿವಿ ಕಾರಣ ನಮ್ಮ ಟಿವಿ ಎಂಗಲಂಚಿನ ಕಲಾವಿದರನ್ನು ತುಳುನಾಡಿಗೆ ಕೊರಡು ನಾಣ ಐನು ಉಂಡು ಮಲ್ತಿನಾರು ನಮ್ಮ ಮೋಕೆದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಜೊರಾನೆ ಚಪಾಲೆ ಪ್ಲೀಸ್ ಒಂಜಿ ಮಿಷ್ಟಾನ್ನ ಭೋಜನ ಪಂಡಿ ಬೊಕ್ಕ ಅವಳು ಮಾತಲ ಉಪ್ಪೋಡು ಒಂಜಿ ಬರಿಟ್ಟು ಉಪ್ಪಡು ಉಪ್ಪೋಡು ಒಂಚೂರು ಎಡ್ಡೆ ಕಜಿಪು ಬೋಡು ಪಲ್ಯ ಬೋಡು ನುಪ್ಪು ಬೋಡು ಸಾರು ಬೋಡು ಅಲೆ ಬೋಡು ಒಂದು ಮಾತ ಸೇರಿದು ಪಾಯಸ ಮಾತ ಸೇರಿದು ಮಿಷ್ಟಾನ್ನ ಭೋಜನ ಆಪುಡು ಅಂಚನೆ ಬದುಕಿಂದ ಪಂಡಿ ಬೊಕ್ಕ ಅವಳು ಕಷ್ಟ ಒಪ್ಪುಂಡು ದುಃಖ ಒಪ್ಪುಂಡು ಸುಖ ಒಪ್ಪುಂಡು ಕತ್ತಲು ಒಪ್ಪುಂಡು ಬಲ್ಪು ಉಪ್ಪುಂಡು ಅಂಚನೆ ಆಯ್ತ ಒಟ್ಟಿಗೂ ತೆಲಿಕೆಲ್ಲ ಉಪ್ಪುಡು ಆಪುಡು ಖಂಡಿತವಾದ ತುಳುವೆರ್ನ ಬದುಕಿಡು ತೆಲಿಕೆ ಒಂಚೂರು ದೂರ ಕಾಣ ಆ ತೆಲಿಕೆನು ಅಟ್ ಲೀಸ್ಟ್ ಒಂಜಿ ದಿನ ಅರ್ಧ ಗಂಟೆ ಕೊರ್ಪು ಒಂಜಿ ಮಾಮಲ್ಲ ಪ್ರಯತ್ನ ಬಲೆ ತೆಲಿಪಾಲೆ ಎಸಲ್ ಮೂಜಿ ಮಲ್ತೊಂದುಂಡು ಈ ಒಂಜಿ ವೇದಿಕೆ ನೆನದುಂಬುಗು ಬರೊಂದುಲ್ಲೇರು ತೆಲಿಕೆನು ಪಟ್ಟೊಂಡ್ರೆ ಬೆದ್ರ ಸಂಗಮ ಪನ್ಪುನಂಚಿನ ಒಂಜಿ ತಂಡ ಅಕಲ ಒಂಜಿ ಕಾನ್ಸೆಪ್ಟ್ ಸಂದೇಶದಾದ ಪಂಡಿನ ನಾಡ ತುಳು ಭಾಷೆ ಬೆಳೆಯೊಂದುಂಡು ಆಂಡ ನಾನು ತುಳು ಭಾಷೆನು ಬೆಳೆ ಪಾವಡು ತುಳು ಭಾಷೆನು ಒರಿ ಪಾವಡು ಒಂಜಿ ಮಾಮ ಸಂದೇಶ ತುಳುವರೆಗೂ ಕೊರೊಂದುಲ್ಲೇರು ಜೋರಾಯನ ದಾಟಿ ಕೊರ್ಲೆ ಸಂಗಮ ಕಲಾವಿದರು ಮೇಕಲೇನು ಎದುಕೊರ್ಲೆ अरे वो यंग लेडी यान मंगे थोड़ी यान बीडी बीडी अरे अव बीडी अतप्प बीडी भुजंग देर्ल कट्ट मुसंट तुंड मंगलकने तोचुंडु मैडम यानिरेनु ओला तूतेता हा अच्छा अच्छा यानिरेनु ओला तूत इत्ते इंक सम नेनेपंड बराबर इरे टीवी वार्ते ओदुनारता अत् कंडुडु नर्त पेच्चुनालु ಮಂಡೆ ಸಮದಂತಿನ ಇತ್ತದ ಆನುಲೆಗ್ ಪೊನ್ನುಲೆನ್ ತೂನಗ ಸುರುತ್ತ ಡೈಲೆಗ್ ಇದೇ ನಾನು ಓಲಾ ತೂತೆ ನೆಕ್ಸ್ಟ್ ಎನ್ನ ಮೊಬೈಲ್ ರಿಂಗ್ ಕೇನುಸಿ ಈನ ಮೊಬೈಲ್ ಅಲ್ಲಿ ಕಾಲ್ ಕೊಡ್ಪರ ಉನ್ನ ಮಾತಿಂಗ್ ಹೊಸತ್ತ ಅರೆ ಬೊಕೆ ಇಂಚ ನಂಗಿತ್ತೆ ನಾಗೆ ಬೋರ್ಡ್ ಬಂದು ಡೈರೆಕ್ಟ್ ಥೋಡಿ ಪುಂಚು ಕೈ ಪಾಡ್ರೆ ಆಪುಂಡು ಸುರುಕು ಪೂಜೆ ಬೊಕ್ಕ ಪೇರು ಬೊಕ್ಕ ಪುಂಗಿ ಅಂಚ ಸ್ಟೆಪ್ ಬೈ ಸ್ಟೆಪ್ ಓಡು ಡೈರೆಕ್ಟ್ ಪೋಂಡ ಕುಚ್ಚು ಚುಚ್ಚುಜಾ ಬ್ಯಾಟ್ರಿಲ ಲೋ ಒಂದು ಬತ್ತನಿ ಶಿ ಮೇಡಮ್ ಇರಡ ಸಪೂರ ಕುಟ್ಟಿದ ಚಾರ್ಜರ್ ಉಂಡೆ ಆ ಪಂಡ ಎನ್ನ ನೆಕ್ ಸಪೂರ ಕುಟ್ಟಿದ ಬೋಡು ಅಂಚ ಸಪೂರ ಕುಟ್ಟಿದ ಚಾರ್ಜರ್ ಉಂಡೆ ಸಿ ಎರಡು ಹೊತ್ತು ಸಪೂರ ಕುಟ್ಟಿದ ಎನ್ನ ಚಟ್ಟ ಪಿನ್ನತ್ತ ಓ ಪಂಡ ಎನ್ನ ಸ್ಯಾಮ್ಸಂಗ್ ಮೊಬೈಲ್ ಅತ್ತ ಅಚ್ಚಾ ಅಚ್ಚಾ ಅವಂದು ಇರು ಬೊಂಬೆದಾರ ಅರೆ ಬಾಪ್ರೆ ಮೇಡಮ್ ಇರೆಗೆ ಎಂಚ ಗೊತ್ತಾ ಯಾನ್ ಬಾಂಬೆದಾಯ ಬಂದು ಅಂದ ಯಾನ್ ಬಾಂಬೆದಾಯನೇ ಬೊಕ್ಕ ತುಳುನಿ ಈ ನಮ್ನೆ ಲೆಕ್ಕ ಮತ್ತು ಪಾತಿರ್ಲ ಏನೆಗ್ಲ ಗೊತ್ತಾ ಪೂಜ ಅತಿ ಇದು ಬಾಂಬೆ ದಾದ ಬೇಲೆ ಮಲ್ಪುನು ಯಾನು ಬಾಂಬೆಡ್ ದಾದ ಬೇಲೆ ಮಲ್ಪುನು ಮೇಡಮ್ ಯಾನು ಬಾಂಬೆಡ್ ದಾದ ಬೇಲೆ ಮಲ್ಪುನು ಬದಕೇನ ಇರು ಎಂಕ ಬಾಂಬೆಡ್ ಎಂಚಿನ ಸ್ವಂತ ವಹಿವಾಟು ಉಂಡಿಯೇ ಸ್ವಂತ ವಹಿವಾಟು ಟೇಬಲ್ ಅರ್ಸ್ಮೆ ಸಾಲೆ ಒಂದು ಗ್ಲಾಸ್ ಏರಿ ನಮ್ಮೇಲೆ ఎక్కువేనా ಮೇಡಮ್ ಎಂಕ ಬಾಂಬೆಡ್ ಸ್ವಂತ ಒರುಂಬ ಲೇಡೀಸ್ ಬಾರ್ ಉಂಡು ಒರ್ಂಬ ಸ್ವಂತ ಲೇಡೀಸ್ ಬಾರ ಒರುಂಬ ಸ್ವಂತ ಲೇಡೀಸ್ ಬಾರ್ ಉಂಡು ಅಪ್ಪಗಂಡ ಇದಕ್ಕೆ ಇನ್ಕಮ್ ಎಟ್ಟು ಪತಿ ಮೇಡಮ್ ಇರು ಇನ್ಕಮ್ ದಾದ ಪನ್ಪರ್ ಇನ್ಕಮ್ ಬಾರ್ಪಿನೇಟ್ ಪುರ್ಸೋತಿಜ್ಜಿ
ಬಾ ಸಂಬಳದ ತೊಂದ ದನಿ ಒಂಜಿ 40 ರೂಪಾಯಿ ಎಕ್ಸ್ಟ್ರಾ ಎತ್ತಿನ ಕೊರಲೆ ದನಿ ಊರು ಹೋಗಿದ್ದಾಡ್ನಿ ಗಡ್ಡ ತೆಪ್ಪಂದೆ ರಡ್ಡು ವಾರಾಂಡಿ ಮೇಡಮ್ ಎಂಕು ಬಾಂಬೆಡು ಇಪ್ಪುನ ಇನ್ಕಮ್ ಲೆಕ್ಕ ಮಲ್ಪರೆ ಪುರ್ಸೋತಿಜ್ಜೆಂಕು ಆ ನಮನಿ ಇನ್ಕಮ್ ಬರೋದುಂಡಪ್ಪ ಸಚ್ಚಿಮೆ ಇಂಕ ಆ ನಮನಿ ಇನ್ಕಮ್ ಬರೋದುಂಡು ಮರಣಿ ಎಂಕಲ್ಲ ಮ್ಯಾನೇಜರ್ ಇಲ್ಲಕಂತ ರಡ್ಡು ಗೋಡಿ ಪಾಡ್ದು ಪೋಯ್ ದಾದಾ ತಾರಯ್ಯ ಅರೆ ತಾರೈ ತೋಡಿ ಮೇಡಮ್ ಕ್ಯಾಶ್ ಪನ್ನುದೇನು ಕ್ಯಾಶ್ ಆ ನಮೂನೆ ಕ್ಯಾಶ್ ಬರೋದುಂಡು ಯಾನೆ ಮುರಣಿ ರಡ್ಡು ಬಾರೋಡು ದುಂಬು ಒಂಜಿ ರಡ್ಡು ಗೋಣಿಕೊಂದು ತಾರದ ಕಟ್ಟೆ ಪಾಡಿಯೆ ಪುಟ್ಟೆ ಪತ್ತು ಪೋತುಂಡು ಮೇಡಮ್ ಆ ನಮೂನೆ ಎಂಕ್ ಇನ್ಕಮ್ ಉಂಡು ಗೊತ್ತುಂಡೆ ಎಂಕ್ ಇನ್ಕಮ್ ಇರೆ ಪಂಡ್ರೆ ತೀರಂದು ಮೇಡಮ್ ಇರೆ ಕುಡೊಂಜಿ ವಿಷಯ ಗೊತ್ತುಂಡಾ ಯಾನ್ ಪಿಕ್ಚರ್ ಇಡುದೇತ ಅರೆ ಅಪ್ನ ಬಾಂಬೆಡ್ ಅನ್ ಪಿಕ್ಚರ್ಲೆ ಮಲ್ದೆ ಯಾಂತದೇನು ಆಕ್ಚುಲಿ ಯಾನ್ ಬಾಂಬೆಡು ಪುನ್ ನಾಡಲ್ಲ ಕೆಲವು ಪಿಕ್ಚರ್ ಏನ್ ಬಾಂಬೆಡು ಮಲ್ತದೆ ಆಲ್ರೆಡಿ ಯಾನ್ ಮಲ್ತದ ಆತಡು ಬೊಕ ನಮ್ಮ ಮದರ್ ಟಂಗ್ ತುಳು ಆತೆ ಸೊ ನಮ್ಮ ತುಳುಟ್ಲ ಮಸ್ತ್ ಪಿಕ್ಚರ್ ಮಲ್ಕೊಡು ಬಂದಿಂಗ್ ಮಸ್ತ್ ಆಸೆಂಡು ಸೊ ಯಾನ್ ಕೆಲವೊಂದು ತುಳು ಪಿಕ್ಚರ್ ಮಲ್ತೆ ಅವು ಕೆಲವು ಹಿಟ್ಟಾಂಡು ಸೈಡ್ ಒಂತೆ ಪೆಟ್ಟಾಂಡು ಅಂಚ ನನದ ಮಸ್ತ್ ಪಿಕ್ಚರ್ ಮಲ್ಕೊಡು ಬಂದು ಯಾನ್ ಉಲ್ಲೆ ವಾವ್ ಇದು ಫುಲ್ ಪಾಶತೆ ಎನ್ನ ಲಾಸುನಿ ಎರಡ ಪನ್ಪಿನಮ್ಮ ಅರೆ ಇದನ್ನ ಕೈ ತುಂಗಿಲ್ಲ ಹಾ. ಭಾರಿ ಶೋಕೊಂದು ಡಿಸೈನ್ ತುಕಿ ಹಲೋ ದನೆ ದರ್ಪುಲಂದ ಪುರಪ್ಪುಲಂದ ದಾ ದಾ ಯಾನ್ ಪಡ್ಪಡೆ ಕರೆಕ್ಟ್ ಕೇಳಲೆ ಯಾನ್ ಇನ್ ಇಲ್ಲಾಗ ಬೈಯೋರ್ ತುಂಬು ಪೊಟಿ ಆದಿ ಪಡ್ತಾನೆ ಹಿಂಗೆ ಅರೆ ದೇವಪ್ಪಣ್ಣ ಇರಗೇನ ಗುರ್ತಾಯ್ಜಿ ದರೆ ದೇವಪ್ಪಣ್ಣ ಯಾನತ್ತ ಬೀಡಿ ಭುಜಂಗ ದೇರ್ದ ಘಟ್ಟ ಸಣ್ಣ ವಯಸ್ಸಲೆ ನಂಗಲ್ ಕೂಡಿಕೊಂಡು ಓ ನಂಗಲ್ ಕೂಡಿಕೊಂಡು ಹಾ ಭುಜಂಗಿ ದೇರ್ದ ಘಟ್ಟ ಬೋದುಲ ಈ ಅಂಬೆ ಎಂಚ ಇತ್ತಂಬೆ ಆ ಮೂಂಕುಡು ಒಂಜಿ ಆತಿ ಜಪಡ ಒಂದು ಪರಿದಿನ ಚಟ್ಟಿ ಪಾಡೊಂದು ಮುಲ್ಪ ಬಂಡಿ ಬಿಡೊಂದು ಪೋ ಅಂತ ಎಂಚಾತ ಅತ್ತಂಬೆ ಇತ್ತೆ ಬೊಂಬೆಯ ಹಾ ಇತ್ತೇನ್ ಬಾಂಬೆಡು ಪ್ರದ ಫುಲ್ ಪಾವಶತ್ಯಾನ ಏಪ ಬತ್ತಿನ ಬೇ ದೇವಪ್ಪಣ್ಣ ಶಕ್ಲಿ ಯಾನ್ ಕೋಡೆತ್ತು ಮರಣೆತ್ತು ಆಯ್ತ ಮುರಣಿ ಬತ್ತನ నీకు వరాన్ని మురాని పండ్రదానే సన్ని మారి ದೇವಪ್ಪಣ್ಣ ಐರ್ ಅವು ಪುರ ಬುಡ್ಲೆ ದೇವಪ್ಪಣ್ಣ ಇರ್ ದುಮ್ಮುಂಜಿ ಏತಿ ಎಡ್ಡೆ ಜನ ದಿತ್ತಾರೆ ದೇವಪ್ಪಣ್ಣ ಇರೊಂಜಿ ಏತೆಡ್ಡೆ ಜನ ದಿತ್ತಾರೆ ದೇವಪ್ಪಣ್ಣ ನಾನು ಕರೆಕ್ಟ್ ಪಾನ್ಬೇಕೇನ್ಲೆ ನಂಗೊಂದು ಪೆಟ್ಟು ಲಡಾಯಿ ಗಲಾಟೆ ಪುರ ನಂಗೆ ಬೊಡ್ಚಪ್ಪ ನಂಗೊಂದು ಗಂಧಗಿದ ಸಾದಿ ನಂಗೆ ಬೊಡ್ಚಪ್ಪ ನಮ್ಮ ಸಚ್ಚಿ ಸಾದಿ ಪತ್ತುಡ್ತ ದೇವಪ್ಪಣ್ಣ ಪೆಟ್ಟು ಪುರ ಬುಡ್ಲೆ ದೇವಪ್ಪಣ್ಣ ఎంచిన బింగిరి పాతేరును బెయ్యి ಬೊಕ ಬನ್ನಗ ಫೋನ್ ಬನ್ನ ಪಣ ಅಂತಾರು ದರ್ಪುಲೆ ಬೇ ಪೊಡಿ ಮಲ್ತು ಪಾಡ್ಲೆ ಬಂದು ఓ మండే సమదంతినాయ ಒಂದು ದರ್ಪುಲೆ పొడి మల్పులే పుడప్పులే దాదా ದಾದೆವು కనక్కు దర్పు నకులు బయటేలియా ನನ್ನ ಮರ್ಯಾಲತ್ತ ಅಂಚ ಫೋನುಡೆ ನಾಯಡು ಕನಕ್ಕು ದರ್ಪಾಯಿನಿ ಓ ಎಂಕು ಸರಳ ಬೈತರ ನಿಂಪುಂಡ ಸರಳ ಯಾವ್ಯಿ ಯಾನ್ ಅರ್ಧ ಗಂಟೆ ಅಂದು ಇರ್ಬಾಪಿನ ಟೈಮ್ ಒಂದು ಓ ದೇವಾ ಮೇಡಮ್ ಮುಂದೆ ಯಾನ ದಾದ ತೂವೊಂದು ಲೆಪ್ಪ ಈರೊಂಜಿ ಈ ತೆಡ್ಡೆ ಪೊಂಜವು ಪಾರ್ಕಡ್ ಈರ್ನಾಥಿಗೆ ಕುಲ್ದಿಪ್ಪುನಗ ಒಂಜಿ ಅನ್ಯ ಪುರುಷೆ ಬತ್ತೆ ಬಂದ ಆಡ ಪಾತೇರ್ನ ಇರು ಅನ್ಯ ಪುರುಷೆ ಏರ್ಬೆ ಈರು చూడిడవల ఉంది ఏ రందజాండ ಇಜ್ಜಪ್ಪ అందజేజా ಇಜ್ಜಿ సరేనా ఈ పనిది ಮೇರೆನ್ನ ಹಸ್ಬೆಂಡ್ భుజంగా ಓ దాని బిడ్డల్లాయని ಓ దాని ఎడల్లాయని ಯಾನೊಂಜಿ ಬೈಕ್ ತೂದು ಅವನಿಗೆ ತುನುಗ ಪಂದು ಏನೊಂದು ಪುನಗನೆ ಬೋಕೊರಿ ಬತ್ತದು ಆ ಬೈಕ್ ಗೆತ್ತೊಂದು ಆಯ್ತು ಬೋಡಾಯ್ ಲೆಕ್ಕ ತಿರ್ಗದು ಆಯ್ತಾ ಟಯರ್ ತರೆತ್ ಬಾಡಿಬಕ್ಕ ಯಾನ ಬೈಕ್ ದ ಮೈಲೇಜ್ ಕೇಂದ್ರ ದಾದ ಪ್ರಯೋಜನ ಕರೆಕ್ಟ್ ಭುಜಂಗ ಏ ಪಲ ನಮ್ಮ ಸೆಕೆಂಡ್ ಹ್ಯಾಂಡ್ ಗಾಡಿದ ವಹಿವಾಟು ಪಾರಬಲ್ಲೆ ಒಂಜಿಪ್ಪ ಇತ್ತದ ಪೊಂಜೋಗ್ಲೇನು ಕಂಟೆ ತೂದು ಮದ್ಮೆ ಅಂತ ಬಂದ್ರೆ ಸಾಧ್ಯ ಜಪ್ಪ ಸರಳ ಬೋಲಿ ಪಾತಿರು ಚೆನ್ನಡ ಓ ನಮ್ಮೆ ಭುಜಂಗ ಓ ಇತ್ತೆದ ಪುಣ್ಣುಲೆ ಕೋಪ ಹಾರ್ಪುಣ್ಣು ರಡೇ ವಿಷಯ ದಾಗಡು ಒಂಜಿ ಕಾಪಾಂಡ ಕುಡೊಂಜಿ ಸೋಪಾಂಡ ಎಂಚಿನ ಅವಸ್ಥೆ ಮದಿಮೆ ಅದು 7 ತಿಂಗಳು ಆತಜಿ 14 ಸಾರಿ ಅಪ್ಪೆಲ್ಲಡೆ ಪೋದು ಬತ್ತಲು ಅಪ್ಪೆಲ್ಲಡೆ ಪೋದು ಬರ್ಪುನು ಮೂಲಕೊಲ್ದು ಫೋನ್ ಮಲ್ಪುಣಿ ನನ್ನ ಬನ್ನಿಲೆ ತೊಂಬೋಲಿ ಬೋಡ ಅಲ್ಲ ಇನಿ ಬೈದನ ತಬಂಡಾರ ಇಂಜಿನ ಬೇವು ಅರೆ ದೇವಪ್ಪಣ್ಣ ಎನ್ನ ಬೊಕ ಏನ ಡಾಗಿದ ವಾಕಿಂಗ್ ಮಾರ್ನಿಂಗ್ ದಾ ನಮ್ಮೆ ಆ ಜೋಕುಲ್ ಕೋಪನ ನಾಯಿ ಪತ್ತೊಂದು ಎಂಚಿ ಕರ್ಮದ ವಾಕಿಂಗ್ ಬೆ ನಿನ್ನ ದೇವಪ್ಪಣ್ಣ ಏನಾಗಿದೆ ಇನ್ಸಲ್ಟ್ ಮಾಡ್ತೊಂದುಲ್ಲಾರು ಏನ ಬೊಕ ಏನ ಡಾಗಿನ ಇನ್ಸಲ್ಟ್ ಮಾಡ್ತೊಂದು ಜಾಗ್ರತೆ ಅಂತಲ್ಲ ಆ ಮಲ್ಲೆಜಿ ದೇವಪ್ಪಣ್ಣ ಇರಿಗೆ ಹೆಂಗಲ್ಲ ಮ್ಯಾಟ್ರ್ ಗೊತ್ತು ಜತೆ ಹೆಂಗಲ್ಲ ಮ್ಯಾಟ್ರ್ ಗೊತ್ತು ಜಿರೆಗ ತುಳೆ ಯಾನ್ ಬಾಂಬೆ ಡುಪನತ ಯಾನ್ ಬಾಂಬೆ ಪಾಶ್ ಎಂಚಪನಾಗ ಹೆಂಗಲು ಈ ಡಾಬರ್ ಡಾಲ್ಮಿಷನ್ ನಾಯಿಪುರ ಪತ್ತೊಂದು ಕಾಡೆ ಮಾರ್ನಿಂಗ್ ವಾಕಿಂಗ್ పోతినత ಹೆಂಗಲಿಗೆ ಆದತ ಆದು పోతుండు ಪಂಡ ಅಭ್ಯಾಸ ಆದು పోతున్నತೆ ಹೆಂಗಲಿಗೆ ಊರು
ಥೋಡಿ ಅಂಚಿನ ನಾಯಿ ತಿಕ್ಕುನಿಗೆ ಯಾನ್ ಲಾಸ್ಟ್ ಟೈಮ್ ಬತ್ತಿನಾಯಿ ಈಗ ಇಲ್ಲ ಒಂಜಿ ಲೇಡಿ ಡಾಗ್ ಇತ್ತನ್ ಪಂಡ ಬೊಗ್ಗಿ ನಾಯಿ ಅವೇನು ಪತ್ತೊಂದು ದೇವಪ್ಪಣ್ಣ ಯಾನು ವಾಕಿಂಗ್ ಪೋಯಿನ ದೇವಪ್ಪಣ್ಣ ಚೂರು ದುಂಬು ಪೋಪ ದೇವಪ್ಪಣ್ಣ ಪಿರ ತಿರ್ಗಿ ತೂಪೇನೆ ದಾದ ಚಿಚ್ಚಿಯ ಅವು ಅತ್ತಪ್ಪ ಎಂಕಲ್ನ ಪಿರವುಡು 7 ಮೇಲ್ ಡಾಗ್ಸ್ ಮೇಲ್ ಡಾಗ್ಸ್ ಅಂದಾಜಾಯ್ಜಿ ಅರೆ ಬೊಗ್ರ ನಾಯಿ ನಕಲು ಓ ಕೂರೆ ನಕಲು ವೆರಿ ಇಂಟ್ರೆಸ್ಟಿಂಗ್ ತುಂಬಾಟ್ ದೇವಪ್ಪಣ್ಣ ಎಂಕಲು ಒಂಜಿ ಮಾರ್ನಿಂಗ್ ಯಾನ್ ಬೊಕ್ಕ ಎನ್ನ ಬೊಗ್ಗಿ ವಾಕಿಂಗ್ ಬೋತಿನಕಲು ನತೆ ಪಿರ ಎತ್ತನಾಗ ಬಯ್ಯ ಹೌದನೆ ಅರೆ ಎನನ್ ಬೊಕ್ಕ ಎನ್ನ ಬೊಗ್ಗಿನ ಆ ಬೊಗ್ರ ನಕಲು ಗಿಡತ್ತು ಬಚ್ಚಾ ಬಾದಿನತ ನಮ್ಮೆ ಐಕ್ ನಿನ್ನ ಬೊಗ್ಗಿಗೆ ಒಂಜಿ ಚಟ್ಟಿ ಪಾಡ್ರೆ ಜಮೆ ದೇವಪ್ಪಣ್ಣ ಆ ಬೊಗ್ಗಿ ಚಟ್ಟಿ ಪಾಡ್ನಿಡ್ದು ಎನ್ನ ಚಟ್ಟಿ ಒರಿದಿನ ಬಂಗ ಐಕ್ಯ ಪನ್ಪುನು ಜಾತಿಗೆ ಐಕೋಸ್ಕರ ದೇವಪ್ಪಣ್ಣ ಎಂಕ ಪ್ರಾಬ್ಲಮ್ ಆಪಿನ ತಕ್ಲೀಫ್ ಆಪಿನ ನೆಡ್ದಾತ್ರತ ಐಕ್ಯಾನ ರಿಯಲ್ ನಾಯಿನ ಬುಡ್ದು ಇಲ್ಲ ಶೋಕೇಶ್ವರ ಎಡ್ಡೆ ಪೊರ್ಲೆ ಕಂಡದ ನಾಯಿ ಇತ್ತಂತ ದೇವಪ್ಪಣ್ಣ ಐಕ್ಯ ನಾವು ನಾಯಿನ ಪತ್ತೊಂದು ಸೀದಾ ಇನ್ನು ವಾಕಿಂಗ್ ಬತ್ತೀನಿ ಯಾನ್ ಬೊಕ್ಕ ಏನ ಟಾಗಿ ನೋ ಪ್ರಾಬ್ಲಮ್ ನಥಿಂಗ್ ಆರಾಮ್ ದೇವಪ್ಪಣ್ಣ ತೂಯರೆ ಎಂಕ್ ಒಂದು ಪುರ ತಕ್ಲೀಫ್ ಆಪಿನ ಪ್ರಾಬ್ಲಮ್ ಆಪಿನ ಊರು ಬತ್ತನ ಮಾತ್ರಪ್ಪ ತಕ್ಲೀಫು ಅಪ್ಪಣ್ಣ ಹಿಂಗ್ ಪ್ರಾಬ್ಲಮ್ ಸಮಸ್ಯೆ ಆಪಿನ ಊರು ಬತ್ತನ ಮಾತ್ರಪ್ಪ ಎಂಗನ ಬಾಂಬೆ ಪುರ ಸಮಸ್ಯೆ ದಾಲಜ್ಜಿ ದೇವಪ್ಪಣ್ಣ ಅಪ್ಪನ ಬಾಂಬೆ ಬಾಂಬೆ ನಿಕುಲ್ ಪುರ ಬಾಂಬೆ ಬಲ್ ಬಾಂಬೆ ದಾದಾಣ ಸಮಸ್ಯೆ ಉಂಡ ದಾಳ ಸಮಸ್ಯೆ ಗೊತ್ತುಂಡೆ ಬಾಂಬೆ ಈಸ್ ಫೆಂಟಾಸ್ಟಿಕ್ ಇದು ನಮ್ಮೆಲ್ಲ ಬಾಂಬೆ ಪೋಯಿ ಬಾಂಬೆ ಎಟ್ಟುಂಟು ಮರ ಕಟ್ಯನ ಮಾರಿ ನದಿ ನಿಂದ ವೀಸಾ ಉಂಡಾ ಪಾಸ್ಪೋರ್ಟ್ ಉಂಡಾ ಮಲ್ಪುಗಯೇ ಓಡಿ ಮಲ್ಪುಗದ ಈ 17 ಬೈಲತ್ತ ಐತೆ ಇಂಜಿನ ಬರೀತೀನಿ ಪಾಸ್ಪೋರ್ಟ್ ಪಾಸ್ ಆತಿನಕ್ಲೆ ಮಾತ್ರ ಪೋರ್ಟ್ ಮಂಡ ಸಮದಾತಿನ ಅರೆ ದೇವಪ್ಪಣ್ಣ ಇರ್ ದಾದ ಇಂಗ್ಲಿಷ್ ಪಾತೆರ್ನಪ್ಪ ಮೂಲು ನಂಗೆ ಬಾಂಬೆ ಬರೆ ಥೋಡಿ ಪಾಸ್ಪೋರ್ಟ್ ಬೋರ್ಡು ಎಂಚ ನಂಗೆ ಬಾಂಬೆ ಬರೆ ಥೋಡಿ ಪಾಸ್ಪೋರ್ಟ್ ಬೋರ್ಡು ಎಂಕಿಲ ಗೊತ್ತುಂಡೆ ಬಾಂಬೆ ಬರ್ರೆ ಪಾಸ್ಪೋರ್ಟ್ ಬೊರ್ಚು ಪಂಡಿ ಎಂಕಿಲ ಗೊತ್ತುಂಡು ಯಾಂದ ಪಂಡಿನಿ ಇನಿ ಎಂಕ್ಲಿನ ಬಾಂಬೆ ಎತ್ತ ಎಂಕುಲು ಸರ್ತ ಬಿದಡದು ಬಾಂಬೆಗೆ ಬತ್ತ ಬಾಂಬೆ ಜತ್ತ ಬಾಂಬೆ ತಿರ್ಗದು ಅಂದ್ರೆ ಮೊಲೆಗೆ ಫಾರಿನ್ ಪೋಕಂದ ಆಸೆ ಹಾಪಿಡು ಫಾರಿನ್ ಪೋಕ ಪಂಡ ಪಾಸ್ಪೋರ್ಟ್ ಬೊರ್ಚ ನನ್ನ ಬೊಂಬೈ ಹಿಡಿದು ಪಿರಬತ್ತು ಊರು പോയ ഡബിൾ ಖರ್ಚತ್ತ ಡೈರೆಕ್ಟ್ ಬೊಂಬೈ പോയി ಬಂದಿಯಾನೆ ಪಾಸ್ಪೋರ್ಟ್ ಎನ್ನಿ ಎಂಚಿನ ಬೊಂಬೈ ಈ ಬೊಂಬೈ ಬಿಡು ಮೊಲೇನು ಅಮೆರಿಕೋ ಲೇತೊಂದು ಪೋಂಡಲ್ಲ ಮೊಲ್ಲ ಒಂಜೇ ಸಮಸ್ಯೆ ಮಲ್ಲ ಬಿಲ್ಡಿಂಗ್ ಮಾತಜ್ಜ ಅಂದೆ ಆಯ್ತ ಎದುರು ಹೋದು ನಾಲಾಯ್ ಪಿದೆ ಪಾರ್ದು ಚಟಿಕ ಸೆಲ್ಫಿ ಅಲ್ಲ ಲೇಟ್ ಬುದ್ ಸೆಲ್ಫಿ ಐದು ಬೊಕ್ಕ ಆತೆನ ಮಾರ ಒಂಜಿ ದಿನ ಮೊಲ್ಲ ತಮ್ಮಲೆ ತಿರ್ದಿ ನಿಂಚೋಗು ಮೊಲ್ಲ ಮೊಲ್ಲು ಪುನತ್ತೆ ತುಡುಂತೊಂದು ಮೊಲ್ಲ ನಾಲಾಯ್ ಪಿದೆ ಪಾರ್ದು ಆ ತೆಂಡ ಬುಡ್ತೊಲಿ ಮೇ ಕೂಡ ಅವೇನು ಫೇಸ್ಬುಕ್ ಕೂಡ ಅಪ್ಲೋಡ್ ಮಾಡಿದೆ ಐ ಆಮ್ ಫೀಲಿಂಗ್ ಬ್ಯಾಡ್ ಇತ್ತೆ ನಮ್ಮಲ್ಲಿ ಪೋಯಿ ಮರ ಕಟ್ಟಿಯ ಮಾರಿ ಓ ಪಂಡ್ರಿಂಗ್ ನೆಂಪುಂಡ ಸರಳ ತಾತಿ ಇನಿ ಬಯ್ಯಡು ಶಾಪಿಂಗ್ ಪೋಯರ ಸಿಟಿ ಸೆಂಟರ್ಗೆ ವಾವ್ ರಿಯಲಿ ಸರಸಕ್ಕೆ ಬಾರೆ ಸರಳ ಸನಿಹಕ್ಕೆ ಬಾರೆ ಸರಳ ನಿನ್ನ ಬ್ಯೂಟಿ ಅತಿ ವಿರಳ ಲಿತ್ತೊಂದು ಪೋತು ಜರೀರು ವರಲ ಸೀರೆ ಕನದು ಜರೀರು ನನಲ ಎಣ್ಣ ಕೊಂಡ ನಿಪಚಿ ಕುರೆಲ ಅರೆ ದೇವಪ್ಪಣ್ಣ ನಿಕಲ್ನ ಕಂಡನಿ ಬಿಡಿದಿನ ಒಂದೇ ಜಗಡನೆ ನಿಕಲ್ ಮುಗಿಪಾರು ಅರೆಗಲ ಮನಸುಂಡತ ಬಾಂಬೆಗೆ ಬರೆ ನಿಕಲ್ ಪೂರ ಬಾಂಬೆಗೆ ಬಳೆತ ಬಾಂಬೆ ಎಂಚಿನ ನಿನ್ನ ಬಾಂಬೆ ನಮ್ಮ ತುಳುನಾಡು ದಾಂತಿನವು ನಿನ್ನ ಆ ಪರವರುಡು ದಾದೊಂಡುಂಬೆ ಆಟ ಕೋಳ ನೇಮ ಈ ತುಳು ನಾಟಗಳು ಮಾತ ಮುಲ್ಪಾರ್ದ ಅಡೆ ಪೋತೀನಿ ಅತ್ತಂದೆ ಅಲ್ಪಾರ್ದಿಡೆ ಬೈದಿನ ಅತ್ತ ನೆನಪುದಿಲ್ಲ ನಮ್ಮ ಮಾತ ತುಳುವೇರ್ಲ ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದಕ್ಕೂ ಸೇರೋರು ಒಂದು ಬಂದು ಹೋರಾಟ ಮಾಡ್ಕೊಂಡಾಗ ಈ ನಿನ್ನ ಕಾಲ್ಕಿಲ್ಲ ಹಿಂದಿ ಪತ್ತೊಂದು ಬತ್ತದ ತುಳು ಭಾಷೆ ನ್ಯಾಕ್ಯ ಮಂಡ್ಯ ಸಮದಾತಿನ ನಮ್ಮ ಮಾತೆರ್ಲ ತುಳು ಭಾಷೆದ ತಿರ್ಲು ಪರ ಊರ್ದಗಳಿಗೆಲ್ಲ ತೆರಿಯೋಡು ಬಂದು ನಮ್ಮ ಮಾತೆರ್ಲ ಕೈ ಸೇರೋಡು ಅಂದು ಎಂಕ್ ಇತ್ತೆ ಅಂದ ಜಾಂಡ್ ಈ ಪನಿಬೊಕ್ಕ ಎಂಕ್ ಅಂದ ಜಾಂಡ್ ನಮ್ಮ ತುಳುವೇರೇನು ಮಾತ ಸೇರಾವುಡು ಅಂದಂಬೆ ಈ ಸರಿ ನೀನು ಮರಳಾಸ್ಪತ್ರೆ ಸೇರಾವುಡು ದೇವಪ್ಪಣ್ಣ ಇರಗೆನ್ನ ಫೀಲಿಂಗ್ ಅರ್ಥ ಆಬು ಜೊತೆ ಯಾನ್ ಕರೆಕ್ಟ್ ಆದ ಪನ್ಪತ್ಲೆ ಎಂಕಿ ತೀರ್ ಕರೆಕ್ಟ್ ಪಂಡರತೆ ಬಾಂಬೆದ ಪರ ವಿಷಯ ಕರೆಕ್ಟ್ ಪಂಡರತೆ ತುಳುನಾಡ ಪರ ಎನ್ನ ಮನಸ್ ಚೇಂಜ್ ಆಂಡ್ ದೇವಪ್ಪಣ್ಣ ಯಾನ ಏನ ಬಾಂಬೆದ ಪೂರ ಬಿಸ್ನೆಸ್ ಪೂರ ಬುಡ್ದುಂಡತೆ ಬಾಂಬೆದ ಪೂರ ಬಿಸ್ನೆಸ್ ಟ್ರಾನ್ಸಾಕ್ಷನ್ಸ್ ಮತ್ತ ಬುಡ್ದು ಏನನ ಊರು ಬದಿ ಸೆಟ್ಲ್ ಆಬೇಕು ದೇವಪ್ಪಣ್ಣ ಕನ್ಫರ್ಮ್ ಅತೆ ಬೊಕ ಒಂಜಿ ವಿಚಾರ ಏನೇನ ಬಾಂಬೆದ ಅವು ಫಿಲ್ಮ್ ಇಂಡಸ್ಟ್ರಿ ಏನ್ ಬುಡ್ಪೆ ಫಿಲ್ಮ್ ಇಂಡಸ್ಟ್ರಿ ಈ ಪಿಕ್ಚರ್ ಹಿಡಿತಾನೆ ಅರೆ ದೇವಪ್ಪಣ್ಣ ಕ್ಯಾ ಬಾರ್ ಇರಗೇನ್ ಪಿಕ್ಚರ್ ಹಿಡಿತಾನೆ ಗೊತ್ತುಜ್ಜಿ ಮೇಡಮ್ ಇರಗೇನ್ ಪಿಕ್ಚರ್ ಹಿಡಿತಾನೆ ಗೊತ್ತುಜ್ಜಿ ಅರೆ ದೇವಪ್ಪಣ್ಣ ಅಪ್ಪನ ಕಿಂಗ್ ಖಾನ್ ಇದ್ದೇನೆ ಶಾರುಖ್ ಖಾನ್ ಆಯ್ನೊಟ್ಟಿಗೆ ಪಿಕ್ಚರ್ ಮಾಡ್ದೇತಾ ಶಾರುಖ್ ಖಾನ್ ಒಟ್ಟಿಗೆ ಹಾ ಅರೆ ಅವೇ ಮೆಹೂನಾ
ಸರಳ ಆನಿ ಕತ್ತಲೆ ಕತ್ತಲೆ ನನಗೆ ನಮಾತ ಒಟ್ಟಿಗೆ పోತೀನಿ అంత నీకు నెంపుండా నీకు పిక్చర్ పోతారు ఏనా తూ తుజరత దేవన చీటింగ్ హా చీటింగ్ యాని రే కరెక్ట్ పిక్చర్ తూతరత ఇరగన సీట్ ఎన్న ఎంట్రీ అని రే కరెక్ట్ పంపೆ ಕರೆಕ್ಟ್ ನೆಂಪ್ ಅನ್ಕೊಡು ಆ ಪಿಕ್ಚರ್ ಅಡಿ ನಾಪುಡು ಮಿಡಲ್ ಒಂಜಿ ಮಲ್ಲ ಆಕ್ಸಿಡೆಂಟ್ ಆಪುಜ ಕರೆಕ್ಟ್ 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 ಅದಕ್ಕೆ ನಾಪುಡು ಬಸ್ ಹಿಡಿತಿನ ಮಾತ ಪಿದೈ ಬೂರ್ದು ಒಂಜಿ ರೋಡ್ ಪತ್ರಾಡ್ಪುನ ಜಪಡಾದಿ ಜಾಂಡ ಕರೆಕ್ಟ್ ಕರೆಕ್ಟ್ ಐಟ್ ಒಂಜಿ ಪುಣ ಯಾನ್ ಮಲ್ತಿನ ಆಕ್ಟಿಂಗ್ ಅತ್ತು ದಟ್ ವಾಸ್ ಓವರ್ ಆಕ್ಟಿಂಗ್. ವಾಟ್ ಎ ಕಾಮಿಡಿ. ಭಾರಿ ಶೋಕದ ಒಂದು ಪರ್ಫಾರ್ಮೆನ್ಸ್ ಕೊರಿಯರ ಇದ್ದ ಅಂತ ಕೊಡೊಂಜಿ ಬಾದ್ರ ಅಂಡ್ ಭಾರಿ ಅಡ್ಡೆ ಸಂದೇಶ ಅಂತೂ ಖಂಡಿತವಾಗ್ಲೂ ಕೊಡ್ತಾರೆ. ಅವೇದೋ ಜನ ತುಳು ಗೊತ್ತಿತ್ತಿಲ್ಲ, ತುಳುವರಿ ಕೈತಲ್ಲಿ ಇತ್ತಿಲ್ಲ, ಇಂಗ್ಲೀಷ್ ಇಡಿ ಹಿಂದಿ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇಡಿ ಪಾತಿರುವರು. ಖಂಡಿತವಾಗ್ಲ ಇಂಚಿನ ಸಿಚುವೇಶನ್ ನಿಕ್ಲಿಕ್ಕೆ ಬರ್ತನ ನಿಕ್ಲ ಕೈತಲ್ಲಿ ತುಳು ಐತನ ಅಲ್ಲ, ಖಂಡಿತವಾಗ್ಲ ನಮ್ಮ ಅಪ್ಪ ಭಾಷೆ ತುಳುಡು ಪಾತಿರ್ಲೆ ನಿಕ್ಲಿ ಇಂಗ್ಲೀಷ್ ಪಾತಿರ್ಲೆ ಬೊಡ್ಚಿಂದ ಬಂದ್ಪುಜ, ಇಂಗ್ಲೀಷಿನ ಮೋಕೆ ಅಂತಲೇ ಬೊಡ್ಚಿಂದ ಬಂದ್ಪುಜ ಆಂಡ ನಿಕ್ಲಿ ಎಕ್ಸಾಂಪಲ್ ಪನ್ನೋಡು ನಾಡ ನಿಕ್ಲ ಆಂಟಿನ ಮೋಕೆ ಅನ್ಪ್ಲೆ ಮಲ್ಲತ್ತು ಬರಿತೆಲ್ಲದಕ್ಕೆ ಮೋಕೆ ಅನ್ಪ್ಲೆ ಮಲ್ಲತ್ತು ಏತ್ ಪೊಣ್ಣುನನ್ ಬೋಡಲ್ನ ಮೋಕೆ ಅನ್ಪ್ಲೆ ಮಲ್ಲತ್ತು ಆಂಡ ಜನ್ಮ ಕೊರ್ನ ಅಪ್ಪೆನೆ ಸುರುಕು ಮೋಕೆ ಅನ್ಪ್ಲೆ. ಸೊ ಆ ಒಂದು ಸಂದೇಶ ಕೊಡ್ತಾರೆ ಮಿಕ್ಲು ಬರೀ ಶೋಕದ ಸಂದೇಶವು ಆಂಡ ಈ ಸಂದೇಶದ ಒಟ್ಟಿಗೂ ತೆಲಿಕೆ ಏತಿತ್ತೇನೆಂದು ನಮ್ಮ ಜಡ್ಜಸ್ ನಗಲು ಪನೋಡಿತ್ತ ಸುರುಕಾದ ಡಾಕ್ಟರ್ ಶಿವಶರಣ್ ಶೆಟ್ರ್. ಸೊ ಅಂಜನೆ ಆ ಕಮೆಂಟ್ ಕೇಳಬೇಕು ದುಂಬು ಪೊಲಬು ಕೊರ್ಲೇನಿ. ಸಂತೋಷಂ ಪುಚ್ಚೇರ್ ನಮಸ್ಕಾರ ಸುಕೇತ್ ಇನ್ನ ನಮಸ್ತೆ ದಿನೇಶ್ ಕಿನ್ನಿಗೋಳ್. Okay, so please. Total performance, the highlight was Suket's Bombay Tulu. Shokatani. Shokodeda. Aikataka onji ragada pathernala avu aik fit and that was one plus point. Kodonji Nikula Sumar interaction avondu punaga Sarala character sided ittadu connection ijande ittadu. At least if Sarala had reacted, you would have been part of the whole plot. But you stood silently away from the plot. That was one negative there. Overall, it was quite entertaining. Even one more thing was your music was not done properly. Nicola, even now, backdrop that dialogues barpinala, onji sided it didn't play properly, and the second time it played a bit late. Overall, Panpinanda, total performance was good. It was above average for the first audition round. Show kudu mantar, show kudu pondu. Beginning of the start till the end, it was continuous, entertaining. Strong punch hole ittaji, but there were punches one after the other. There was no shortage of punches. Good show. Keep it up. All the best. Okay. ಖುಷಿ ಅನ್ನದೆ. ಓಕೆ ಅಂಜನೆ ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ರ್ ದಾದಾ ಅಂತ ಬೇರೆ ಕೇನ್ ಕಾವಲಿ. ಫಸ್ಟ್ ಆಫ್ ಆಲ್ ವೆಲ್ಕಮ್ ಟು ಬಲೆ ತೆಲುಪಾಲೆ 3. ಥ್ಯಾಂಕ್ ಯು ನಿಖಲ್ದು ನಾಟಕ ಮಲ್ತಂತಾರ ಐತಿ ಅಲ್ಪ ಅಲ್ಪ Anyway, I think overall a very good act. Suket, your act was the main in the script. I think and you performed very well by like Mantara. Antene Santosh. Dialogue delivery and all was very clear and nice. I think all three played a good part. Shivanna Panlekane Sarala no role onchu kamme and I don't nalla onchu comedy enna lekkadu I nalla use maldu declare. Maldijal but in it of all the teams perform maldina. I think the Nikhil's performance one of the top and top. Wow. So I think a good act. First round audition it is a good one, but second, third round you have to improve a lot. And all the best. Thank you. ಓಕೆ ಖಂಡಿತವಾದ ಎಡೆಟ ಕಮೆಂಟ್ಸ್ ಸಿಕ್ಕಿಂಡು ಆ್ಯಂಡ್ ಯಾನ್ ಪನ್ಪುನ ಪಾತ್ರದ ಬಂಡ ನಿಕ್ಲು ಮಲ್ತಿನ ಆ್ಯಕ್ಟಿಂಗ್ ಅತ್ತು ದಟ್ ವಾಸ್ ಓವರ್ ಆಕ್ಟಿಂಗ್ ಯಾಕೆ ಬಂಡ ಒಂಜಿ ಪೊಣ್ಣನ್ ಬರೀಟು ಅಂತ ಅದು ಏರಾಲ ನಿಕ್ಲು ಪಾತ್ರ ತೂತಾರ ಆತ ಬರ್ಲದ ಪೊಣ್ಣು ಪುನಗ ದಯಮಲ್ತದ ಅಂಚಿನ ಮಾತ ಮಲ್ಪಚ್ಚಿನಳ ಪೊಣ್ಣಲ್ಲಿ ಬೇಜಾರು ಬಂದರೆ ಬಲ್ಲಿನವ. ಸೊ ಅಂಚನೆ ಈ ಒಂದು ಕಾರ್ಯಕ್ರಮ ಖುಷಿತ ವಿಚಾರದ ಬಂಡ ಬ್ಯೂಟಿಫುಲ್ ಮೂಜಿ ಜನ ಬೈತಾರೆ ಇಡೆಗೆ. ಸೊ ವಿಜಯಣ್ಣನ ಬಾರಿ ಮೋಕೆದ ಮಗಲ್ನ ಮುಟ್ಟುಗುಲ್ಲೇರು. ಸೊ ಅವ್ರನ್ನ ಒವೇ ಕಾರ್ಯಕ್ರಮ ಇತ್ತಿಲ್ಲ ಅಕಲ್ ಅವ್ರನ್ನ ಫ್ಯಾಮಿಲಿ ಬೆರಿ ಸಗ ಉಪ್ಪುಂಡು ಸಂಜಾದ ಅವ್ರನ್ನ ಮೋಕೆದ ಮಗಲ್ ನಯನಾ ಶೆಟ್ಟಿ ಉಲ್ಲೇರು. ಸೊ ಅರೆಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾನಿಂಚಿನ ಸ್ವಾಗತ ಬೇಕುಂದಿಲ್ಲ ಜೊರಾಯಿನ ಚಪ್ಪಾಳೆ ಕೊರ್ಲೆ ಅಂಡ್ ವೆಲ್ಕಮ್ ಟು ದ ಶೋ. ಅಂಚನೆ ಅವ್ರನ್ನ ಸ್ನೇಹಿತನಗಲ ಬೈತಾರೆ. ಸೊ ಅಕಲೆಗೆಲ್ಲ ಉಡಲ್ದಿಂಜಿನ ಸ್ವಾಗತ ಬೇಕುಂದಿಲ್ಲ. ಥ್ಯಾಂಕ್ ಯು. ವಾವ್ ಭಾಷೆನ ಮೋಕೆ ಮಲ್ಪನಂಚಿನ ತುಳು ಭಾಷೆನ ಬೆಳೆ ಬಾದ ಒರಿ ಬಾರ್ಡರ್ ಬಂದು ಏರ್ ಮಾತ ಭಂಗ ಬರ
ಮಾತ ಬಾರಿ ಖುಷಿತ ಒಂಜಿ ಪ್ರದರ್ಶನ ತಿಕ್ಕಣನ್ ಪನೊಲಿ ತೆಲಿಗೆದ ಒಟ್ಟುಗು ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆನ ಮೋಕ ಮಲ್ಪಡು ಅಂಚನೆ ಅಪ್ಪ ಭಾಷೆ ತುಳು ಭಾಷೆನ ಒರಿಪಾಡು ಬಂದ್ಬಿಡು ಅಂಚನೆ ಮಾಮಲ್ಲ ಸಂದೇಶನ ಕೊಡ್ತೇವೆ ಖಂಡಿತವಾದ ನೆನ್ ತೂದು ತೆಲ್ತಾರ ನಾಂಡ ನಿಖಲ್ ಮೂರ್ಖೇರ ಹಾಪಾರು ನೆನ್ ತೂದು ಅರ್ಥ ಮಂತೊಂದು ಆ ಒಂಜಿ ಅರ್ಥನ ತೆರಿಯೊಂಡಾರ ನಾಂಡ ಆ ಒಂಜಿ ಅರ್ಥಗಳ ಖಂಡಿತವಾದ ಒಂಜಿ ಅರ್ಥ ಬರ್ಬಿಡು ಖಂಡಿತವಾದ ಒಂಜಿ ಅರ್ಥ ಕೊಂಚ ಅರ್ಥ ತಿಕ್ಕಾಡು ಸೊ ನಿಖಲ್ ನನ್ನ ದುಂಬು ತುಳು ತಗಲು ಕೈತಲ್ಲಿ ತುಳುಟೆ ಪಾತಿರ್ಲೆ ಸೊ ಇನ್ನಿತ ಒಂಜಿ ಕಾರ್ಯಕ್ರಮನ ಮುಗಿಪುನಂಚಿನ ಪೊರ್ತು ಪುನಕ್ ದುಂಬು ನಂಗೆ ಸಾಕಾರನ ಕೊರೋನಾಕ್ಲೇನ ನೆಂಪು ಮನ್ಪುನಂಚಿನ ಪೊರ್ತು ಸುರುಕಾದು ನಮ್ಮ ಮೋಕೆದ ಈ ಒಂಜಿ ಬಲೆ ತೆಲಿಪಾಲೆ ಹೆಸರು ಮೂಜಿ ಆ Kane Properties, Anjane Citadel Developers, Anjane AK Builders and Developers, Anjane Aruna Masala, Anjane Sun Premium Refined Sunflower Oil. ಮಾತರೆಗಳ ಉಡಲ್ ಸೊಲ್ಮನ್ ಚಂದ ಒಂದಿಲ್ಲ ನನ್ನ ದುಮ್ಮದ ಸಂಚಿಕೆಡು ನನಾತ ಸಂದೇಶ ತಿಕ್ಕೊಂಡು ಅಂಡ್ ಆ ಸಂದೇಶದ ಒಟ್ಟುಗೂ ಜಾಸ್ತಿ ತೆಲಿಕೆ ನಿಕ್ಲಿಗೋಸ್ಕರ ಕಾತೊಂದು ಬಿಡು ಸೊ ದುಮ್ಮದ ಸಂಚಿಕೆ ಕಾತೊಂದು ಬ್ಲೇ ಅಂಡ್ ತೂ ಒಂದು ಬ್ಲೇ ನಮ್ಮ ಟಿವಿ What a comedy.